ನಮಸ್ಕಾರ, ನ್ಯೂಸ್ ತುಳಿತ ವೀಕ್ಷಕರಿಗೆ ಸ್ವಾಗತ. ಯಾನ್ ಕುಮಾರ್ ವಿಟ್ಲ. ಇನ್ನಿತ ದಿನ ಕುಡ್ಲಾಡು ಬಾರಿ ಗೌಜಿ ಗಮ್ಮತ್ತು ನಡತೊಂದು ದಾಯಂದಿಕೆನ್ನಗ ರಾಪಟ ಸಿನಿಮಾ ಇನಿ ಕುಡ್ಲಾಡು ರಿಲೀಸ್ ಆವೊಂದುಂಡು. ಅರ್ಜುನ್ ಕಾಪಿಕಾಡ್ ನಿರ್ದೇಶನದ ರಾಪಟ ಸಿನಿಮಾ ಇನ್ನಿತ ದಿನ ರಿಲೀಸ್ ಆವೊಂದುಂಡು. ಅಂಚನೆ ಎಂಚೆ ರಿಲೀಸ್ ಆವೊಂದುಂಡು ಅಂಚನೆ ಸಿನಿಮಾ ತೂಯಿನ ಪ್ರೇಕ್ಷಕರು ಉಳ್ಳಿರು, ಸಿನಿಮಾ ವೀಕ್ಷಕರು ಉಳ್ಳಿರು, ಅಕಲ್ ಪೂರ ದಾದ ಪನ್ಪೆರು ಅಕಲ್ ಎಕ್ಸ್ಪೀರಿಯನ್ಸ್ ಎಂಚುಂಡು ಪ್ರತಿಯೊಂಚಲ್ನ ತೋಜಾ ಒಂದುಲ್ಲ ಬಲೆ. ಬೊಳ್ಳಿ ಮೂವೀಸ್ ಬೊಕ ಅವಿಕಾ ಪ್ರೊಡಕ್ಷನ್ ನಿರ್ಮಾಣದ ತೆಲಿಕೆದ ಬೊಳ್ಳಿ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಕತೆ, ಚಿತ್ರಕಥೆ, ಸಂಭಾಷಣೆ, ಸಾಹಿತ್ಯ ಬರೆದು ಅರ್ಜುನ್ ಕಾಪಿಕಾಡ್ ನಿರ್ದೇಶನದ ಚೊಚ್ಚಲ ಪಿಕ್ಚರ್ ರಾಪಟ ಶುಕ್ರವಾರ ಕಾಂಡ ಕರಾವಳಿಡು ಗೌಜಿಡು ಬಿಡುಗಡೆ ಆಂಡ. ಕಾರ್ಯಕ್ರಮನ ದೀಪ ಪೊತ್ತವನ ಮೂಲಕ ಉದ್ಘಾಟಿಸಿದ ಪಾತೆರ್ನ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಮೇರು ತುಳು ಭಾಷೆಡು ಬರ್ಪುನ ಮಾತ ಪಿಕ್ಚರ್ಗ್ಲ ತುಳುವೆರು ಪ್ರೋತ್ಸಾಹ ಮನ್ಪೊಡು. ತುಳುವೆರೆಗ್ ಒಂಜಿ ಉತ್ತಮ ಗುಣಮಟ್ಟದ ಪಿಕ್ಚರ್ ತೂವೊಡು ಪನ್ಪಿ ಉದ್ದೇಶಡ್ ರಾಪಟ ಪಿಕ್ಚರ್ ಮಂತದ. ಮಾತೆರ್ಲ ಪ್ರೀತಿದಿದ್ದು ಪಿಕ್ಚರ್ನ ಥಿಯೇಟರ್ಡ್ ಬತ್ತದು ತೂಯಂಡ ನಮ್ಮ ಪ್ರಯತ್ನ ಸಾರ್ಥಕ ಪಂದು ಪಂಡೆರು. ಬೊಕ್ಕ ಪಾತೆರ್ನ ಹರೀಶ್ ಶೇರಿಗಾರ್ ಮೇರು ಎಡ್ಡ ಪಿಕ್ಚರ್ನ ಖಂಡಿತ ತುಳುವೆರು ಪ್ರೋತ್ಸಾಹಿಸೋಡು. ರಾಪಟ ಪಿಕ್ಚರ್ನ ದುಬೈಡು ತೂತೆ ಪಿಕ್ಚರ್ ಎಡ್ಡೆ ಇತ್ತಂಡು ಮಾತೆರ್ಲ ಪಿಕ್ಚರ್ ತೂಲೆ ಪಂದು ಪಂಡೆರು. ವೇದಿಕೆಡು ಶರ್ಮಿಳಾ ಕಾಪಿಕಾಡ್, ಚಿತ್ರ ನಿರ್ದೇಶಕ ಅರ್ಜುನ್ ಕಾಪಿಕಾಡ್, ಕಾರ್ಪೊರೇಟರ್ ಕಿರಣ್ ಕೋಡಿಕಲ್, ಚಿತ್ರ ವಿತರಕ ಸಚಿನ್ ಎ.ಎಸ ಉಪ್ಪಿನಂಗಡಿ, ಕ್ಯಾಮರಾಮ್ಯಾನ್ ಸಚಿನ್ ಶೆಟ್ಟಿ, ಶನಿಲ್ ಗುರು, ಚಿತ್ರ ನಿರ್ಮಾಪಕ ಹರೀಶ್ ಶೇರಿಗಾರ್, ತುಳು ಚಲನಚಿತ್ರ ನಿರ್ಮಾಪಕರ ಸಂಘದ ಅಧ್ಯಕ್ಷ ಆರ್ ಧನ್ರಾಜ್, ಭೋಜರಾಜ್ ವಾಮಂಜೂರ್, ಅನೂಪ್ ಸಾಗರ್, ನಿರೀಕ್ಷಾ ಶೆಟ್ಟಿ, ಕಾವ್ಯ ಅರ್ಜುನ್ ಕಾಪಿಕಾಡ್, ದಿವ್ಯಾ ಸಚಿನ್ ಶೆಟ್ಟಿ, ಅನಿಲ್ ರಾಜ್ ಉಪ್ಪಳ, ಯತೀಶ್ ಬೈಕಂಪಾಡಿ, ಪತ್ರಕರ್ತ ಬಾಳ ಜಗನ್ನಾಥ್ ಶೆಟ್ಟಿ, ಸಂತೋಷ್ ಸುವರ್ಣ, ಚಿತ್ರದ ನಿರ್ಮಾಪಕಿ ಆಶಿಕಾ ಸುವರ್ಣ, ದಿನೇಶ್ ಶೆಟ್ಟಿ, ಹರಿ, ಕಿಶೋರ್ ಕೊಟ್ಟಾರಿ, ಅಶ್ವಿತ್ ಕೊಟ್ಟಾರಿ ಬೊಕ ಕೆಲವರು ಉಪಸ್ಥಿತರಿದ್ದರು. ಸಿನಿಮಾ ತೂದು ಬಿದಾಯ ಬರೋದಲ್ಲ ಬೈದಿನ ತುಳುತ ಅಭಿಮಾನಿನ ರಿಯಾಕ್ಷನ್ ಬೊಕ್ಕ ಎಂದು ಮಲ್ತಿನ ಕೆಲಸ ಅವಿನ ಸಾರ್ಥಕ ಆತನೊಂದು ಏನ್ವೇನು ದಯಪಂಡಾಗ ಈ ಸಿನಿಮಾನ ಮಾತಾಡೋ ತೋಡುಂದೆ ಅಂತ ದಯಪಂಡ ಬಂದಾಗ ಈ ಸಿನಿಮಾ ತೋನಕ ನಿಕ್ಲಿಗೆ ಒಂದು ಫೀಲ್ ಆಪು ನಿಕ್ಲ ಇಲ್ಲದ ಪ್ರಾಯದಕಲ್ನ ಅಮ್ಮನ ಅಜ್ಜಿನ ಒಂಜಿ ಫೀಲ್ ಆಪುಂಡು ಆ ಒಂಜಿ ಟಚ್ ನಿಕ್ಲಿಗೆ ಲಾಸ್ಟ್ ತಿಕ್ಕೊಂಡು ಪಿನ್ ಡ್ರಾಪ್ ಸೈಲೆಂಟ್ ಆಪುಂಡು ಇಂಗ್ಲಿ ಏತು ತೆಲಿಪವ ಆ ಕನ್ಕ್ಲೂಷನ್ ನಿಕ್ಲೇನ ಒಂಜಿ ಬಾರಿ ಶೋಕದ ಮೆಸೇಜ್ ಒಂಜಿ ಇಲ್ಲ ನೆನಪು ಒಂಜಿ ಮೆಸೇಜ್ ಕೊರಿಯರ ಪ್ರಯತ್ನ ಬಂದ ಆ ಮೆಸೇಜ್ ಖಂಡಿತವಾದ ನಿಕ್ಲಿಗೆ ನಾಟ ಮಾತ ತುಳುವೇರು ಬತ್ತು ತೂಲೆ ತುಳು ಸಿನಿಮಾನು ಸಕ್ಸಸ್ ಮಾಡ್ಕೊಂಡ್ರೆ ರಾಪಟದಾದ ಸ್ಕ್ರೀನ್ ತೂನಕ ಮಾತ್ರ ನಿಕ್ಲಿಗೆ ಗೊತ್ತಾಗ್ಲಿ ಅದು ಗೊತ್ತಾಗ್ಲಿ ಇವತ್ತು. ಓಕೆ ಓಕೆ ಮಸ್ತ್ ಖುಷಿ ಅಂಡ ಜನಕಲ್ನ ರಿಯಾಕ್ಷನ್ ನಿಕ್ಲಿಗೆ ಎಂಜಾಣಬಲ್ಲ ಇರ್ತೀರ ಸಿನಿಮಾ. ಥ್ಯಾಂಕ್ ಯು ಸೋ ಮಚ್ ಸರ್, ಥ್ಯಾಂಕ್ ಯು ಸೋ ಮಚ್. ಇನ್ನು ಹೊಸ ಪ್ರಯತ್ನ ಆಯ್ತು ಒಟ್ಟಿಗೆ ನಮ್ಮ ಹೊಸ ಕಲಾವಿದರು ಹೊಸ ಕ್ಯಾರೆಕ್ಟರೈಸೇಷನ್ ನೋಡಿ ಮಂದಿರ ಸಿನಿಮಾ ಜನಕಲ್ನ ರಿಯಾಕ್ಷನ್ ಮಸ್ತ್ ಮಸ್ತ್ ಎಡ್ಡೆ ಇರ್ತದೆ. ಸೊ ಇಂಚಿಂದ ಸಿನಿಮಾ ಗೆಂದು ನಂದ ಖಂಡಿತವಾದ ಹೊಸ ಕಂಟೆಂಟ್ ತೊಳುಕು ಬರ್ಕೊಂಡು ಸೊ ನಿಖುಲ್ ಗೆಂದ ಅವಳಿಗೆ ನಾತೆ ಐಡಿಯಾಸ್ ಜಾಸ್ತಿ ನಮ್ಮ ಸಮಾಜಕ್ಕೆ ಬೋಡಾಯಿನಂಚಿನ ವಿಷಯ ಅವನು ಕೊರ್ರೆ ಪ್ರಯತ್ನ ಬೇಡ. ಸೊ ಲೆಟ್ ಸಿ ನಮ್ಮ ಮಸ್ತ್ ಜನ ಬರ್ತದೆ ಈ ಸಿನಿಮಾ ಅಂತೂದು ಎಂಗ್ಲೇನ್ ಗೆಂದವಳು ಬಂದ ಅಂತೇನು ಮೂವಿ ನಿಖಿಲ್ ತೂಯರ್ತ ನೋಡು ಹೆಂಗ್ ಬರ ಎಡ್ಡೆ ಬಡ 5 years ಪಕ್ಕದ ಒಂದು ಮೂವಿ ಮಾಡಿ ನಾನು ಮಸ್ತ್ ಎಡ್ಡೆ ಅಪರ್ಚುನಿಟಿ ಇದೆ ನನಗೆ ಮಸ್ತ್ ಎಡ್ಡೆ ಬೈದಿನಿ ನಿಖಿಲ್ ತೂಯರ್ ಇಂಚನೆ ಪೂರ ಜನ ಸಪೋರ್ಟ್ ಬೋಡು ತುಳು ಮೂವೀಸ್ ನಾನು ಮಿತ್ತು ಬರೋಡು ಎಡ್ಡೆ ಎಂಜಾಯ್ ಮಾಡ್ತೀರಿ ಎಂಗ್ಲಿಗೆ ಮಸ್ತ್ ಶಾಕ್ ಹೋಗ್ತು ಬಟ್ ಕಿನಿಗೆ ಬಿಟ್ಟಿಗಿಲ್ಲ ಎಂಜಾಯ್ ಮಾಡ್ತೀರಿ. ಸೊ ನಿಖಿಲ್ ಸಾಂಗ್ ತೂಯರ್ ಲಾಸ್ಟ್ ಎಂಚತ್ತು ನಂದು. ಥ್ಯಾಂಕ್ ಯು ವೆರಿ ಮಚ್. ಪೂರ ಪಡೋದೆ ಬಣ್ಣ ತುಳು ಫಿಲ್ಮ್ ಒಂಜಿ ನಮ್ಮ ಫಿಲ್ಮ್ ಪೂರ ಫಿಲ್ಮ್ ಎಲ್ಲ ಸಪೋರ್ಟ್ ಮಾಡ್ಬೋದು. ಈ ಒಂದು ಫಿಲ್ಮ್ ತೂಲೆ ಮೆಸೇಜ್ ಉಂಟು, ಕಾಮಿಡಿ ಉಂಟು, ಬಣ್ಣ ಪೂರ ಹೊಸ ಟೆಕ್ನಿಕಲ್ ಟೀಮ್ ಹೆಂಗಲ್ಲ ಪೂರ ಜವಾನಿ ರೂಪು ಪೂರಕ್ಲೆ ಸಪೋರ್ಟ್ ಮಾಡ್ಬೋದು. ಥ್ಯಾಂಕ್ ಯು. ರಾಪಟ ಮೂವಿ ಮಸ್ತ್ ಪಂಡ ಮಸ್ತ್ ಎಡ್ಡೆ ಅಂತ ತೂದು ಬತ್ತಿನ ಮಾತ್ರ ನೆನಪುಂಟ ಮೂವಿ ತೂತು ಫಸ್ಟ್ ಟೈಮ್ ತೂನಿದ್ದೆ. ಏತ್ ಕಾಮಿಡಿ ಬೋರ್ಡ್ ಅದೇ ಕಾಮಿಡಿ ಏತ್ ಸ್ಟೋರಿ ಏತ್ ಎಮೋಷನಲ್ ಮಾತ ಈಕ್ವಲ್ ಆದು ಟೋಟಲ್ ಆದು ಸೂಪರ್ ಮಸ್ತ್ ಇಷ್ಟ. ಎನ್ನ ಟೀಮ್ ದ ಮೂವಿ ಪಂದ ಪನ್ಪಿನದ್ದು ಒಂಜಿ ಆಕ್ಟರ್ ಆದ ಒಂದು ಆಡಿಯನ್ಸ್ ಆದ ಆ ಮೂವಿ ಮಸ್ತ್ ಇಷ್ಟ. ಹಿಂಗ್ ಮಸ್ತ್ ಖುಷಿ ದಯಮಾಡಿ ಅರ್ಜುನ್ ಮಲ್ದ ತೋಜನಾಗ ಯಾರು ಬರೋದು ಎರಡೊಂದು ಆಪಿನ ಸಂಗೀತ ಹತ್ತು ಬಂದ ನಾವು ಮೇಲ್ಡು ಬರ್ಪಿನ ಇಂಚೋ ಕಲ್ಕೂರ ಮಾತು ಆಮೇಲೆ ಕಾವೊಂದು ಮಲ್ಪರೆಗೆ ಬಂದು ಬಟ್ ಈಗ ಮಾತಾಡ ಮೂಲಕ ಪುಗಾರಾಗಿ ಮಸ್ತ್ ಖುಷಿ ಆದ್ರು ಯಾನ್ ಇದು ಮಲ್ದೆ ನಾವಂತ. ಸೊ ಖುಷಿ ಉಂಟೆ ಮಸ್ತ್ ಖುಷಿ ಮಾತೆ ಇಲ್ಲ ಮಾತಾ ಪಿಕ್ಚರ್ ನ ತೂದು ಮಾತಾ ಮೂವಿ ನಿಖಿಲ್ ದುಯರ್ ಬಂದಾಣ ಮಾತ್ರ ಮೂವಿ ಗೆಲ್ಪರೆಗೆ ಸಾಧ್ಯ ಕೂಡ ನಿಮ್ಮ ಮೂವಿ ಮಲ್ಪರೆಗೆ ಸಾಧ್ಯ ಅನ್ಸದ ಎಂಗುಲ ಕಲಾವಿದರು ಎಂಚಿನ ಆದಿತ್ತನಲ್ಲ ಅವು ಬುಲೆಪಾದಿತ್ತನಲ್ಲ ಅವು ನಿಖುಲ್ ಎಂಕ್ಲೇನು ಬುಲೆಪಾದೀನಿ ನಾನೆಲ್ಲ ಎಂಗುಲು ಬುಲೆಡ್ ಬಂದಿತ್ತು ನಿಖುಲ್ ಮಾತಾ ಮೂವಿಲ ತೂದು ನಿಖುಲ್ ಸಪೋರ್ಟ್ ಮಾಡ್ತಾಡ ಮಾತ್ರ ಸಾಧ್ಯ
ಅಂಚ ಮಾತಿರ್ಲಿ ಈ ಮೂವಿನ ಬತ್ತು ಸಪೋರ್ಟ್ ಮಾಡ್ಕೊಂಡು ಎಂಟರ್ಟೈನ್ಮೆಂಟ್ ಅದು ಸಿನಿಮಾದ ಆಬ್ವಿಯಸ್ಲಿ ಲಾಸ್ಟ್ ಬರ್ಬೇಡ ಕ್ಯಾರೆಕ್ಟರ್ಸ್ ಬಟ್ ಓವರ್ ಆಲ್ ಸಿನಿಮಾ ಮಸ್ತ್ ಬರ್ತದೆ ಕಾಮಿಡಿ ಆಯ್ತು ಫಸ್ಟ್ ಲಾಸ್ಟ್ ಬಿಟ್ಟೆಲ್ಲ ಕಾಮಿಡಿ ಆಯ್ತು ನೀಟ್ ಮಾಲ್ ರಾಪಡ 2 ಬರ್ಬಿಟ್ಟು ಬಂದ ಖುಷಿ ಮಸ್ತ್ ಖುಷಿ ಆಯ್ತು ಸಿನಿಮಾಟೋಗ್ರಫಿ ಬೊಕ್ಕ ಇಂಕ್ ಬೀಜ ಮಸ್ತ್ ಇಷ್ಟ ಆಯ್ನಿ ಓವರ್ ಆಲ್ ಕಂಟೆಂಟ್ ಮಸ್ತ್ ಎಡ್ಡು ರಿಚ್ ಮೇಕಿಂಗ್ ಹೊಸ ಟೈಪ್ ದ ಸಿನಿಮಾಟೋಗ್ರಫಿ ಅಂತೂ ಇಲ್ಲ ಕಾಣ್ ಕಂಟೆಂಟ್ ಇರಾಗ ಲಾಸ್ಟ್ ಕ್ಲೈಮ್ಯಾಕ್ಸ್ ಕಂಟೆಂಟ್ ಮಸ್ತ್ ಶೋಕ್ ಇತ್ತು ಬೊಕ್ಕ ನೀಟ್ ಇತ್ತು ಫಿಲ್ಮ್ ಫ್ರೆಶ್ ಫೀಲ್ ಇತ್ತು ಬೊಕ್ಕ ತುಳು ಫಿಲ್ಮ್ ಮಾಡಿ ಬೊಕ್ಕ ನಮಕ್ ಮಾತ ಒಂಜಿ ಎಡ್ಡೆ ಫಿಲ್ಮ್ ಐಟ್ ಆಪ್ಷನ್ ನಮ್ಮ ಪೇರ್ ಇತ್ತು ದಾಪ ನಮ್ಮ ತುಳು ನಾಡಿದ್ದೀನಿ ರಾಪಟ ಯಾವ ರಿಚ್ ಮೇಕಿಂಗ್ ಬೊಕ್ಕ ಒಂಜಿ ಎಡ್ಡೆ ಕಂಟೆಂಟ್ ಉಂಟು ನೆನ್ವೆ ಎಡ್ಡೆ ಮೆಸೇಜ್ ಉಂಟು ಲಾಸ್ಟ್ ಕ್ಲೈಮ್ಯಾಕ್ಸ್ ಸೊ ಅವು ರೀಚ್ ಆಪುಂಡು ಬೊಕ್ಕ ಒಂದು ಸಸ್ಪೆನ್ಸ್ ಥ್ರಿಲ್ಲರ್ ಕಾಮಿಡಿ ಇನ್ಕೊನೊಲಿ ಹೊಸತನ ಹಾರರ್ ಟಚ್ ಉಂಡು ಚೂರು ಸೊ ಮಾತಾಡ್ಲ ಖುಷಿ ಅವು ಎಂಟರ್ಟೈನ್ಮೆಂಟ್ ನಮ್ಮ ಮೇನ್ ಅದು ತೆಲಿಪೋಡು ಒಂಜಿ ಎಡ್ಡೆ ಕಂಟೆಂಟ್ ನಮಕ್ ರಿಸೀವ್ ಆವಡು ಅವೇ ನಮ್ಮ ಅಳವಡಿಸೋಡು ಸೊ ನೆಟ್ ತಿಕ್ಕುಣೊಂದು ಏನು ಪಂಡ ಥ್ಯಾಂಕ್ ಯು ಒಂಜಿ ಮೇಟ್ ಹಾಸ್ಯ ಎಲ್ಲ ಕೊಡ್ತೀನಿ ಆತುಂಡು ಆಯ್ತೊಟ್ಟಿಗೆ ಹಿರಿಯಕ್ಲೆ ಗೌರವ ಕೊಂಡ ನಮಕ್ ಒಂಜಿ ವಾರಿ ಸಂತೋಷ ತಿಕ್ಕೊಂಡು ಬರ್ತೀನಿ ಒಂಜಿ ವಿಭಿನ್ನ ಶೈಲಿ ಒಂಜಿ ಮೆಸೇಜ್ ಕೊಡ್ತೀವಿ ಅಂಚಲ್ ಬಾರಿ ಫಸ್ಟ್ ಆಫ್ ಕಾಮಿಡಿ ಸೂಪರ್ ಇತ್ತು ಬೊಕ್ಕ ನೆಕ್ಸ್ಟ್ ಇಂಟ್ರಲ್ ಬೊಕ್ಕಲ್ಲ ಬೊಕ್ಕ ಅರ್ಜುನ್ ಒಂಜಿ ಡಿಫ್ರೆಂಟ್ ಅದು ತೋಳಿಂದು ಈ ಮೂವಿಡ್ ಬೊಕ್ಕ ಮ್ಯೂಸಿಕ್ ಸೂಪರ್ ಇತ್ತು ಅಂಡ್ ಒಂಜಿ ಎಡ್ಡೆ ಮೆಸೇಜ್ ಉಂಟು ಊರೆಲ್ಲ ರಾಪಟ ತೂಲೆ ಖಂಡಿತ ಅಲ್ಲ ಎಡ್ಡೆ ಮೆಸೇಜ್ ಉಂಡು ಎಡ್ಡೆ ಕಾಮಿಡಿ ಥ್ಯಾಂಕ್ ಯು ಮೂವಿ ಮಾತೆಲ್ಲ ತೂಡು ಬಾರಿ ಪೊಲ್ಲುಂಡು ಮಸ್ತ್ ತಿಳಿಪೆ ಉಂಡು ಬಕ್ಕ ಸೆಂಟಿಮೆಂಟಲ್ ಉಂಡು ಒಂಚೂರು ಬಾರಿ ಶೋಕ್ ಮಲ್ದಿರು ಮಾತೆಲ್ಲ ಅಂಚಿನ ಎಡ್ಡೆ ಡೈರೆಕ್ಷನ್ ಮತ್ತೆ ಎಡ್ಡೆ ಮಲ್ತಿನ ಬಾರಿ ಶೋಕ್ ಮೂವಿ ಮಾತೆಲ್ಲ ತೂಲು ಥ್ಯಾಂಕ್ ಯು ನಿಜವಾದ ಜಿಂಜ ಖುಷಿ ಆಯ್ತು 100% ಖುಷಿ ಆಯ್ತು ಜಿಂಜ ಸಮಯದ ಪಕ್ಕ ಒಂಜಿ 100% ಕಾಮಿಡಿ ಫಿಲ್ಮ್ ತೀನಿ ಪನಲ್ಲಿ ಬಕ್ಕ ನಿಜವಾದ ಎಂಕುಲು ಎಕ್ಸ್ಪೆಕ್ಟೇಷನ್ ಇದು ಬರ್ತೀನಿ ತುಳು ಫಿಲ್ಮ್ ಒಂದು ಕಾಮಿಡಿಗೆ ನೆಟ್ ಒಂಜಿ ಪೂರ ಕಾಮಿಡಿ ತಿಕ್ಕಿದ್ದು ಬಂದು ಜಿಂಜ ಖುಷಿ ಒಂದುಂಡು ಬಕ್ಕ ಎಮೋಷನ್ ಎಲ್ಲ ಇತ್ತು ಫೈಟಿಂಗ್ ಇತ್ತು ಮಾತ ಎಲ್ಲ ಇತ್ತು ಜಿಂಜ ಖುಷಿ ಆಯ್ತು ಥ್ಯಾಂಕ್ ಯು ಸೋ ಮಚ್ ನಮ್ಮ ನೆರೆಕರೆಟ್ ಮತ್ತೆ ಎಲ್ಲೆಲ್ಲ ಜೋಕುಲ ಮತ್ತೆ ರಾಪಟ ಅಂಡ್ ಇನ್ನಿರ್ದು ಬೊಕ ಥಿಯೇಟರ್ ಮಲಮಲ್ಲಕ್ನ ರಾಪಟ ಇನಿ ರಾಪಟ ಫಸ್ಟ್ ಶೋ ತೂಯಿನ ಮಾತೆಲ್ಲ ಮಸ್ತ್ ಎಂಜಾಯ್ ಮಲ್ತೀರಿ ಅಂಚನೆ ಬುಲ್ತೀರಿ ಯಾಗೋಸ್ಕರ ಬಂದಾಗ ತುಳು ಇಂಡಸ್ಟ್ರಿ ಒಂಜಿ ಡಿಫ್ರೆಂಟ್ ಸ್ಟೋರಿ ದೊಡ್ಡನ ಮೋಕೆದಾಗ ಪಂದು ತೋಜದಿರಿ ಆ ಬೊಕದ ಈ ಫಿಲ್ಮ್ ತೂನಾಗ ನಮಗೊಂದು ಬೇತೆ ಲೆವೆಲ್ ಫಿಲ್ಮ್ ತೂಲೆಕ್ ಆಪುಂಡು ಅವರ ಕೆಮರಾ ವರ್ಕ್ ಆದಿಪ್ಪು ಬ್ಯಾಕ್ ಗ್ರೌಂಡ್ ಸ್ಕೋರ್ ಆದಿಪ್ಪು ಅದನ್ನ ಎಡಿಟಿಂಗ್ ಲೆವೆಲ್ ಆದಿಪ್ಪು ಮಾತೆಲ್ಲ ಸೂಪರ್ ಉಂಡು ಮಾತ ಒಂಜಿ ಎಡಿಟ್ ಒಂಜಿ ರೀತಿ ಒಂದು ಆಕ್ಟ್ ಮಲ್ದಿರಿ ಯಾನ ಉಲ್ಲೆ ಮಾತೆಲ್ಲ ತೂಲೆ ಯಾನೊಂಜಿ ಸ್ಟಾರ್ಟಿಂಗ್ ಮಾತ ಒಂಜಿ ಮಲಮಲ್ಲ ದಿಗ್ಗಜರು ಇಂಟ್ರೊಡ್ಯೂಷನ್ ಮಲ್ಪುನಂಚಿನ ಸೀನ್ ಎನ್ನ ಬರ್ಪುಡು ಫಸ್ಟ್ ಸೀನ್ ಎನ್ನ ಓಪನ್ ಅನ್ನಗನೆ ಎನ್ನ ಬರ್ಪುಡು ಮಾತೆಲ್ಲ ತೂಲೆ ಸಪೋರ್ಟ್ ಮಾಡ್ಲಿ ಜೈ ಬೊಕ ಮಾಧ್ಯಮದ ಕುರಿತೇರು ನಾನು ಎಂಕಲ ತುಳು ಫಿಲ್ಮ್ ಗ್ಯಾರಂಟಿ ಗೆನ್ನು ನಿಕಲ ಸಪೋರ್ಟ್ ಇತ್ತು ನನ್ನ ಗ್ಯಾರಂಟಿ ಥ್ಯಾಂಕ್ ಯು ಸೋ ಮಚ್ ನಿಖಿಲ ಹೆಂಗ ಕಾಮಿಡಿ ಆನ್ಲೈನ್ ವರ್ಕ್ ಆಗ್ತದೆ ದೊಡ್ಡನ ಬಗ್ಗೆ ಬೇಜಾರಾಪನ್ ಮಾರೆ ಆಯ್ಕೆ ದೊಡ್ಡ ಬಣ್ಣ ಮಸ್ತ್ ಇಷ್ಟ ಅಂಚಾಯ ಕನೆಕ್ಟ್ ಆಂಡ್ ಕನ್ನಡ ನೀರು ಬರ್ತದೆ ನಡುಟು ಎಂಕ ಕಾಮಿಡಿ ಯೂಶುವಲ್ ಎಂಗಲ್ ಎಂಜಾಯ್ ಒಂದು ಕಾಮಿಡಿ ನೆಟ್ ಬೋಲರ್ ಒಂಜಿ ಪ್ರೆಸೆನ್ಸ್ ಪೂರ ಎಡ್ಡೆ ಆತನು ಕ್ಯಾಮಿಯೋ ಆರ್ನೊಂಜಿ ಕ್ಯಾಮಿಯೋ 15 minutes ಇತ್ತಾರ ಅಂತ ಒಂದು ಸ್ಕ್ರೀನ್ ಅವು ಎಂಗಲ್ ವರ ಎನ್ಯ ಒಂದು ಏತ್ ಸ್ಟೋರಿಗೆ ಇನ್ವಾಲ್ವ್ ಆಪುನದು ಬಟ್ ಲಾಸ್ಟ್ ಅವು ಇಡೆ ಬಂದ್ಪುಜ ಒಂಜಿ ಸರ್ಪ್ರೈಸ್ ಅಕಲ್ ದೀತೇರೆ ಸೊ ಅವೇನ್ ನಿಕಲ್ ಬರ್ತದೆ ತೋಡು ಲಾಸ್ಟ್ ಗೆ ತಾನು ಇಟ್ಸ್ ಗುಡ್ ಫುಲ್ ಎಂಟರ್ಟೈನ್ಮೆಂಟ್ ಅಂಡ್ ಕೂಡಲ ಎಂಗೇನದು ತಿಲ್ಕೆ ಬರೋದು ಅಂಡ್ ಎಮೋಷನ್ಸ್ ಡೆಫಿನೆಟ್ಲಿ ದೇರ್ ಇಸ್ ಎ ಮೆಸೇಜ್ ಎಲ್ಎಸ್ ನೆಂಚ ತೂನೋಡು ಬಂದಿನ ಒಂಜಿ ವೆರಿ ಶಾರ್ಪ್ ಮೆಸೇಜ್ ಉಂಡು ಐ ಥಿಂಕ್ ಇಟ್ಸ್ ಫೀಲ್ ಗುಡ್ ಫ್ಯಾಕ್ಟರ್ ಉಂಟು ಅದು ಸೂಪರ್ ಜೋಕ್ಸ್ ಮತ್ತೆ ಎಡ್ಡೆ ಆಗ್ತದೆ ಲಾಸ್ಟ್ ಒಂಜಿ ಮೆಸೇಜ್ ಕೊಡ್ತಾರೆ ಎಡ್ಡೆ ಫ್ಯಾಮಿಲಿ ದೊಟ್ಟು ಬತ್ತು ಸೂಪರ್ ಸಿನಿಮಾ ಒಂದು ಅದ್ಭುತವಾದ ಕತೆ ಹೊಸ ಪ್ರಯತ್ನ ಅವಳ ವಿಶೇಷವಾದ ಆಕ್ಷನ್ ಕಿಂಗ್ ನಮ್ಮ ಅರ್ಜುನ್ ಕಾಪಿಕಾಡ್ನ ನಿರ್ದೇಶನ ಹಾಸ್ಯ ಸುರುವುದು ಕಡೆ ಮುಟ್ಟಲ ಉಂಡು ಒಂಜಿ ಹೊಸ ನಮ್ಮದ ಕತೆಲ ಉಂಡು ಆ ಕತೆ ಮೂಲಭೂತ ತೂಂಡನೆ ಗೊತ್ತಾಯ್ಬಿನಿ ಎಲ್ಲ ನಿರೀಕ್ಷೆ ಮಲ್ಪರ ಸಾಧ್ಯ ಆಪುಜಿ ಅಂಚಿತ್ತಿನ ಕತೆಕ್ ಅದ್ಭುತವಾದ ಅಭಿನಯ ನಮ್ಮ ಮಾತ ಕಲಾವಿದಲ್ಲ ಒರಿ ಅಂದು ಒರಿ ಹತ್ತೊಂದು ಮಾತು ಲೆಡ್ಡೆ ಮಲ್ದಿರು ಪೊರ್ಲುದ ಒಂದು ಸಿನಿಮಾ ತೂಲೆ ಗೆಂದಾಲ್ ಬೆಸ್ಟ್ ಮೂವಿ ಫ್ಯಾಮಿಲಿ ತೂಪುನ ಮೂವಿ ಅಜ್ಜಿನಟ್ಲೆ ಗೌರವ ಕೊರ್ಲೆ ತೂಲೆ ಮಾತ ಸೆಕೆಂಡ್ ಪಾರ್ಟ್ ಕಾತೊಂದಿಲ್ಲ ಮಸ್ತ್ ಶೋಕ್ ಹಾಕೊಂಡು ನಮ್ಮ ತುಳು ಸಿನಿಮಾಡ್ ಕಂಟೆಂಟ್ ಸಿನಿಮಾ ಮಸ್ತ್ ಕಮ್ಮಿ ಅಂಡ್ ಇನ್ನಿತ್ತ ಈ ಒಂಜಿ ರಾಪಟ ಸಿನಿಮಾ ಒಂಜಿ ನಮ್ಮ ಇಲ್ಲದ ಹಿರಿಯಕ್ಲಿನ ಅಜ್ಜಿಯರ ನಕ್ಲು ನಮ್ಮ ಅಕ್ಲಿನ ಇಂಚ ತೂವೋಡು ಬರ್ಕೊಂಜಿ ಎಡ್ಡ ಕಂಟೆಂಟ್ ದೊಟ್ಟಿಗೆ ಒಂಜಿ ಎಡ್ಡ ಕಾನ್ಸೆಪ್ಟ್ ಕೊಡ್ತಾರೆ ಹಾಸ್ಯ ಉಂಡು ನಮ್ಮ ಬುಲಿಪೆರ್ ಉಂಡು ಮಾತುಂಡು ಫೈಟ್ಸ್ ಉಂಡು ಡ್ಯಾನ್ಸ್ ಉಂಡು ಉರ್ಲದ ಒಂಜಿ ಸಾಂಗ್ ಉಂಡು
ಆಯ್ತು ಒಟ್ಟಿಗೆ ನಮ್ಮ ಇಡೀ ನಮ್ಮ ತುಳುನಾಡದಾಗ್ಲೇ ಬಂದು ನಿಖಿಲ್ ಮಾತು ಇಲ್ಲದಾಗ್ಲೇ ಹಿರಿಯಾಕ್ಲೊಟ್ಟಿಗೆ ಬರ್ತದೆ ಈ ಸಿನಿಮಾ ಅಂತೂಲೆ ರಾಪಟ ಸಿನಿಮಾ ಗೆಂದಲ್ಲ. ಮಸ್ತ್ ಹೋಗಿತ್ತು ಮೂವಿ, ಕಾಮಿಡಿ ಇತ್ತು, ಹಾರರ್ ರೂಪ ಮೇಡಮ್ ಅವ್ರನ್ನ ಆಕ್ಟಿಂಗ್ ಮಸ್ತ್ ಶೋ. ಕಾಮಿಡಿ ಮೂವಿ ಮಾತ್ರ ಬಂದಿನಿ ಅಂದ್ ಮುಲ್ಪ ಮತ್ತೆ ನಂಗೆ ಹಾರರ್ ಮೂವಿ ಆದಿತ್ತು, ಫೈಟಿಂಗ್ ಇತ್ತು, ಪೂರೆಲ್ಲ ಇತ್ತು, ಮಸ್ತ್ ಹೋಗಿತ್ತು. ಅಂದ್ ನಿಜ ನೆನಪಾಂಡು. ಸಸ್ಪೆನ್ಸ್ ಮಾತ್ರಲ ಬಲೆ ತೂದು ಚಿತ್ರನ್ಗಿಂದ ಅದು ಕೊರ್ಲಿ ಕಾಮಿಡಿ ಸಸ್ಪೆನ್ಸ್ ಅರ್ನ ಅಜ್ಜಿನ ಮಸ್ತ್ ಶೋ ತೋಲು. ರೆಸ್ಪಾನ್ಸ್ ಸೂಪರ್ ಆಗಿತ್ತು. ಟರ್ನಲ್ ಮಾತಾಡ್ ತೊಂದ್ರೆ ಇಲ್ಲಲ್ಲ. ಓಕೆ, ರೆಸ್ಪಾನ್ಸ್ ಸೂಪರ್ ಆಗಿತ್ತು. ಆಕ್ಚುಲಿ ಫಸ್ಟ್ ಹಾಫ್ ನೋಡುವಾಗಲೇ ಐ ಥಿಂಕ್ ಗೊತ್ತಾಯ್ತು ಪಾಸ್ ಆಯ್ತು ಮೂವಿ ಅಂತ ಹೇಳ್ಕೊಂಡು. ಇಟ್ ವಾಸ್ ಅ ಗ್ರೇಟ್ ಎಕ್ಸ್ಪೀರಿಯನ್ಸ್. ಎಲ್ಲ ಜೋಕ್, ಎಲ್ಲ ಲಾಫ್ಟರ್ ಎಲ್ಲ ಅಲ್ಲೇ ಸಿಕ್ಕಾಗ್ತದೆ. ಸೊ ಇಟ್ ಇಸ್ ರಿಯಲಿ ಗುಡ್. ಮತ್ತೆ ನನ್ನ ರೋಲ್ ಬಗ್ಗೆ ಹೇಳ್ಬೇಕಂದ್ರೆ ಇಟ್ಸ್ ಪೊಲೀಸ್ ರೋಲ್, ಸ್ಕ್ವಾಡ್ ಅಲ್ಲಿ ಇರೋದು. ಸೊ ವಿತ್ ಮತ್ತೆ ಕಾಪಿಕಾಡ್ ಸರ್ ಮತ್ತೆ ಅರವಿಂದ್ ಬೋಳಾರ್ ಸರ್ ಜೊತೆ. ಸೊ ಯಾ, ಇಟ್ ವಾಸ್ ಅ ಗ್ರೇಟ್ ಎಕ್ಸ್ಪೀರಿಯನ್ಸ್. ಅಂಡ್ ಆಕ್ಷನ್ ಇದೆ, ಲಾಫ್ಟರ್ ಇದೆ, ಇಮೋಷನ್ಸ್ ಇದೆ. ಸೊ ನಥಿಂಗ್ ಬೆಟರ್ ದನ್ ದಟ್. ಹೌದು, ನನಗೆ ಅನ್ಸಿಲ್ಲ, ನಾನು ಇಷ್ಟೊಂದೇ ಕಾಮಿಡಿ ಮಾಡಿಲ್ಲ ಆಯ್ತು. ಸೊ ಬಟ್ ಗಾಳಿ ಇದೆ ಅಲ್ವಾ, ಕಾಪಿಕಾಡ್ ಸರ್ ಮತ್ತೆ ಅರವಿಂದ್ ಬೋಳಾರ್ ಸರ್ ಒಟ್ಟಿಗಿರುವಾಗ ಜೋಕ್ ಬರುತ್ತೆ, ಅದು ಬಿಡಿ, ಅದು ತೊಂದರೆ ಇಲ್ಲ. ಸೊ ದಟ್ ವರ್ಕ್. ಆಕ್ಷನ್ಸ್ ನಾನು ಫಸ್ಟ್ ಟೈಮ್ ಮಾಡುದು, ಕಾಮಿಡಿ ಫಸ್ಟ್ ಟೈಮ್ ಮಾಡುದು, ಅವಳಿಗೆಲ್ಲ ಮಾಡಿದೀನಿ ನಾನು, ಬಟ್ ಇದೆಲ್ಲ ಫಸ್ಟ್ ಟೈಮ್. ಸೊ ಐ ಥಿಂಕ್ ಇಟ್ ವಾಸ್ ಅ ಗ್ರೇಟ್ ಎಕ್ಸ್ಪೀರಿಯನ್ಸ್. ಸೆಟ್ ಅಲ್ಲಿ ಐ ಡಿಡ್ಂಟ್ ಫೀಲ್ ಲೈಕ್ ಐ ವಾಸ್ ಡೂಯಿಂಗ್ ಅ ಮೂವಿ. ಬೇಸಿಕಲಿ ಒಳ್ಳೆ ಚಂದ ಮಜಾ ಮಾಡ್ಕೊಂಡು ಮಾಡಿದೀವಿ. ಸೊ ಆಲ್ ಇನ್ ಆಲ್ ಗ್ರೇಟ್ ಎಕ್ಸ್ಪೀರಿಯನ್ಸ್. ನಿಮಗೆ ಕಂಪ್ಲೀಟ್ ಮೂವಿ ನೋಡ್ಬೇಕು ಅಂತ ಇದ್ರೆ ಬೇಸಿಕಲಿ ಇಮೋಷನ್ಸ್ ಆಗ್ಲಿ, ಲಾಫ್ಟರ್ ಆಗ್ಲಿ, ಜೋಕ್ ಆಗ್ಲಿ, ನಿಮಗೀಗ ಕಂಪ್ಲೀಟ್ ಮೂವಿ ಬೇಸಿಕಲಿ ಇಮೋಷನ್ಸ್ ಎಲ್ಲ ಇರುತ್ತೆ. ಸೊ ಯಾ, ಬಂದು ನೋಡಿ, ನೀವ್ ಎಂಜಾಯ್ ಮಾಡಿ. ಬಿಕಾಸ್ ನಾವಂತೂ ಸಖತ್ತಾಗಿ ಎಂಜಾಯ್ ಮಾಡಿದ್ವಿ, ನೀವ್ ಎಂಜಾಯ್ ಮಾಡಿದ್ರಾ ಅಷ್ಟೇ. ಬರ್ಬೇಕು. ಥ್ಯಾಂಕ್ ಯು ಸೋ ಮಚ್. ಮಲ್ಲೊಂದು ಆರ್ಭಟ ಆಗ್ತದೆ ನಮ್ಮ ಮಾತಾ ತುಳುನಾಡದಲ್ಲಿ ಬತ್ತಿ ಸಿನಿಮಾ ತುಲೆ ದಯಪಂಡ ಲಾಸ್ಟ್ ಒಂಜಿ ಈ ಅಜ್ಜಿನ ಕಿಲೋಮೀಟರ್ ಬಾರಿ ಮೋಗಿ ಬರ್ಕೊಂಡು ಹಿಂಗ ಒಂಜಿ ಅಡ್ಡಾನಿ ನೀರು ಕನ್ನಡ ಬತ್ತಂದು ಆತುಶೋಕದ ಲಿರಿಕ್ಸ್ ಬಕ್ಕ ಲಾಸ್ಟ್ ಒಂಜಿ ಬುಲಿಪೋಂಡು ಒಂಜಿ ಸಿನಿಮಾ ಅಂಚನೆ ತಿಳಿಪೋಂಡು ಅಂಚನೆ ಅರ್ಜುನ್ ಕಾಪಿಕಾಡ್ನ ಫೈಟ್ಲ ಅನ್ನ ಡೈರೆಕ್ಷನ್ ಬಾರಿ ಶೋಕ್ ಆಗ್ತದೆ ನಮ್ಮ ಅರ್ಜುನ್ ಕಾಪಿಕಾಡ್ನ ಕತೆ ಚಿತ್ರಕಥೆ ಬರತಿ ನಮ್ಮ ಮಾಸ್ಟರ್ ನಮ್ಮ ಮಲ್ಲ ಅಭಿಮಾನಿಯನ್ ಯೋಗೇಶ್ ಕಾಪಿಕಾಡ್ನ ಮೇರ್ನ ಓವರ್ ಆಲ್ ಟೀಮ್ ಕಾಮಿಡಿ ಮಾತೆಲ್ಲ ಸಿನಿಮಾ ಹತ್ತೂಲೆ ದಾಪನ ಸಿನಿಮಾ ಎಡ್ಡೆ ನಾವು ಗೆಂದೋಡಿ ಯಾನ್ಲ ತೂರ ನಮ್ಮ ಮಾಸ್ಟರ್ ಮಲ್ಲ ಅಭಿಮಾನಿ ಬೈದೇನ್ ಫಸ್ಟ್ ಡೇನೆ ಬೈದೆ ಅಂಚೆ ನಿಕ್ಲು ಮಾತಾಡಲ್ಲ ತೂದೆ ಬುಕ್ ಮೈ ಶೆಡ್ ರಿವ್ಯೂ ಕೊರ್ಲಿ ಈ ಸಿನಿಮಾ ನಮ್ಮ 100 days ಆವಡು ಅಂಚೆ ಗೆಂದೋಡು ನೆಕ್ಸ್ಟ್ ಪ್ರೊಡ್ಯೂಸರ್ ನಗಲಿ ಒಂದು ಬೂಸ್ಟ್ ಹೊಡೆದ ದಾಪನ ತುಳು ಸಿನಿಮಾ ಆಯ್ನತ್ ಮತ್ತು ಬೂರ್ದು ಬಂದುಂಡು ಅಂಚೆ ಸಿನಿಮಾ ಎಡ್ಡೆ ಪುರ ನಾವು ಮಾತಾಡತ್ತುದು ಗೆಂದವಡು ಓವರ್ ಆಲ್ ಕಂಪ್ಲೀಟ್ ಪ್ಯಾಕೇಜ್ ಎಂಟರ್ಟೈನ್ಮೆಂಟ್ ಪೂರ ಉಂಡು ಫೈಟ್ಲು ಉಂಡು ಕಾಮಿಡಿಲು ಉಂಡು ಸೆಂಟಿಮೆಂಟ್ಲು ಉಂಡು ಅಜ್ಜಿನ ಮೆತ್ತು ಮೋಕ್ಯಾರ ಉಂಟು ಯಾಪನ ಎಂಕೆ ಏನ ಪಪ್ಪರ ಅಮ್ಮಲ ಇಜ್ಜೇರು ಅಮ್ಮನ ಅಮ್ಮಲ ಇಜ್ಜೇರು ಅದು ತೀರ್ಬೋತಿರು ಈ ಸಿನಿಮಾ ತೀರ್ಬೇಕಂದ್ರೆ ಅಜ್ಜಿನ ಮೆತ್ತು ಮೋಕೆ ಹೋಯ್ತೀನಿ ಪಂಡ ಆತು ಶೋದ ಲಿರಿಕ್ಸ್ ತೂನೆಗೆ ಬುಳಿಪೋಂಡು ಲಾಸ್ಟ್ ಮಾತಾಡಲ್ಲ ತೋಲೆ ಎಡ್ಡ ಸಿನಿಮಾ ಬೆಳಿಗ್ಗೆ ಗೆಂದೋಡು ಥ್ಯಾಂಕ್ ಯು ರಾಪಟ ಇದು ಯಾನ್ ಪಂಡ ಉಂದು ಆಪುಂಡು ಬಟ್ ರಿಯಲಿ ಹಾರ್ಟ್ ಟಚಿಂಗ್ ರಿಯಲಿ ಮಾತ್ರಲ್ಲ ತೋಡಾಯನೇ ಮೂವಿ ಥಿಯೇಟರ್ ಕುಲ್ಲುದು ಈತ್ ಜನಕ್ಕೆ ಪುಗಾರ್ನಾಗ ಭಾರಿ ಖುಷಿ ಆಪುಂಡು ನಮ್ಮ ಮಂತಿನ ಕೆಲಸ ಗ್ಯಾರಂಟಿ ರೀಚ್ ಆಂಡ್ ಬಂದ್ ಆಪುಂಡು ಸೊ ಎನ್ನ ರಿಕ್ವೆಸ್ಟ್ ಈತೆ ಮಾತ್ರಲ್ಲ ಥಿಯೇಟರ್ ಬತ್ತಿದ್ದು ಮೂವಿ ತು ಓಡ್ ಬಂಡದು ಸಿನಿಮಾ ಬಾರಿ ಎಡ್ಡ ಆಯ್ತು ಬಾರಿ ಶೋಕ ಆಯ್ತು ಮಾತಾಡ್ಲ ಬತ್ತ ತೂಲೆ ಈ ಒಂಜಿ ತುಳು ಸಿನಿಮಾ ಪಕ್ಕ ತುಳು ನಿರ್ಮಾಪಕರು ಗೆಂದೋಡಂದಾನ ತುಳು ಸಿನಿಮಾನ ಥಿಯೇಟರ್ ಬತ್ತ ಮಾತಾಡ್ಲ ತೂಡು ಸಿನಿಮಾನ ಮಾತಲ್ಲ ಇಷ್ಟ ದಾದ ಇಷ್ಟ ನೀವು ಮನಸ್ ಬಂದ ದಾದ ಇಷ್ಟ ದಾದ ಬಂದು ಮಾತಲ್ಲ ಟೋಟಲ್ ಅದು ಮಾತಲ್ಲ ಎಡ್ಡ ಆಯ್ತು ಅವು ಎಡ್ಡ ಆಯ್ತು ಪನ್ಪನ ಹಿಡ್ದ ಈ ಸಿನಿಮಾನು ಎಡ್ಡ ಸಿನಿಮಾನು ಬಂಗವತ್ತ ಮಲ್ತಿನ ಸಿನಿಮಾನು ಥಿಯೇಟರ್ಗೆ ಬತ್ತ ನಮ್ಮ ತುಳುವೇರು ತೂಡು ಅಪ್ಪಾಗ ಮಾತ್ರ ಸಿನಿಮಾ ಗೆಂದಲ್ಲ ಚಾನ್ಸ್ ಇದನ್ನ ಏತೆಡ್ಡೆ ಸಿನಿಮಾ ಮಂತದಲ್ಲ ಪ್ರಯೋಜನ ಇದೆ ಇದು ಅದ್ಭುತವಾದ ಸಿನಿಮಾ ಮಲ್ದಿರಿ ಇಡೀ ಸಿನಿಮಾ ಮಾಡ್ಕೊಂಡಾನೆ ಲಾಸ್ಟ್ ಒಂದು 15 minutes ಮಸ್ತ್ ಇಷ್ಟ ದಯಪಂಡ ನಿಜವಾದ ಒಂದು ಅಜ್ಜಿ ನೇರ ಮೋಕ ಮಲ್ಪೆರ ಆಕಲಿ ಸಿನಿಮಾ ತೂಗೋಡೆ ಮಾತಿರ್ಲ ತೂಲೆ ಸಿನಿಮಾ ಗೆಂದಲೆ ನನಾತ್ ಎಡ್ಡೆ ಫಿಲ್ಮ್ ಮಲ್ಪೆರೆ ಒಂದು ಹೊಸ ತಂಡಲೆಗೆ ಹೊಸ ಜವಾನ ಅರ್ಜುನ್ ಕಾಪಿಕಾಡ್ ಡೈರೆಕ್ಷನ್ ಮಲ್ದಿರಿ ಬಾರಿ ಶೋಕ್ ಡೈರೆಕ್ಷನ್ ಮಲ್ದಿರಿ ಸಚಿನ್ ಶೆಟ್ಟಿ ಎಡ್ಡೆ ಕ್ಯಾಮರಾ ವರ್ಕ್ ಮಲ್ದಿರಿ ಇಡೀ ಸಿನಿಮಾ ತೂನಾಗ ಮಸ್ತ್ ಖುಷಿ ಆಪುನು ಮಸ್ತ್ ಬಂಗ ಬೈದಿನ ಇಡೀ ಪ್ರೇಮ್ಡು ತೋಜುನು ಅಂಚಾದ ಸಿನಿಮಾನ ಮಾತ ಪ್ರತಿಯೊರಿ ತುಳುವೆರ್ಲ ತೂವೋಡು ಸಿನಿಮಾ ತೂದು ಏರ್ ಪಿದೈ ಪೊಪರ ಅಕ್ಕಲ್ ನನಾತ್ ಜನಕ್ಕೆ నేను ಪಬ್ಲಿಸಿಟಿ ಮಾಡ್ಕೊಡ್ದು ಥ್ಯಾಂಕ್ ಯು ಸೊ ಮಚ್ ಬರ್ತದ್ದು ಥಿಯೇಟರ್ ಬತ್ತೂಲೆ ಬಾತ್ ಸೂಪರ್ ಫಿಲ್ಮ್ ಮಸ್ತ್ ಖುಷಿ ಅನ್ ಫಿಲ್ಮ್ ತೂದು ಎಂಜ ಮಂಡೆ వచ్చేస్తుంದ ಯಾವ ಟೆನ್ಷನ್ ಇತ್ತನ ಬತ್ತು ಥಿಯೇಟರ್ ಬತ್ತೂಲೆ ಈ ಥಿಯೇಟರ್ ಬತ್ತನ ನಿಕ್ಲೆ ಫುಲ್ ಟೆನ್ಷನ್ ಪೂರ ಪೋಪು ಫಿಲ್ಮ್ ಸೂಪರ್ ಆತಂದು ಔಟ್ಸ್ಟ್ಯಾಂಡಿಂಗ್ ಫಿಲ್ಮ್
ನಾನು ಪನ್ಪುನ ಇರಲ್ಲ ನಿಗಲ್ ಬತ್ ಥಿಯೇಟರ್ ತೂಲೆ ಸೂಪರ್ ಆಗ್ತದೆ. ಭಾರಿ ಖುಷಿ ಅವನು ಭಾರಿ ಖುಷಿ ಬಂದಾಗ ಇನಿ ಮಧ್ಯಾಹ್ನ ಆಯ್ತು ಮಧ್ಯಾಹ್ನ ಬರ್ತು 2 ಗಂಟೆ ಅವನು ಬರ್ತಾರೆ ಮನಸ್ಸು ಗೊಚ್ಚದು ಬಾಡ ಆಗೋಯ್ತು ಆ ನಮ್ಮನೆ ಪಣೊಂದು ರೆಡ್ ಆಯ್ತು ಭಾರಿ ಶಿವಕುಮಾರ್ ಅಂತಾರೆ ಬಗ್ಗೆ ಎಂಕಂತ ಒಂಜಿ ಸ್ಪೆಷಲ್ ರೋಲ್ ಲೆಕ್ಕ ಒಂಜಿ ರೋಲ್ದ ಬಗ್ಗೆ ಅವು ಪನ್ನೀರ್ ಪೂಜಿ ದಯಮಾಡಿ ಇಂಕುಲು 4 ಜನ ಒಟ್ಟಿಗೆ ಅಲ್ಲ ಯಾರು ಎಪ್ಪಲ ಸೀರಿಯಸ್ ಕ್ಯಾರೆಕ್ಟರ್ ಮನ್ಪುನಾಯಿ ವಿಲನ್ ಮನ್ಪುನಾಯಿ ನೆಟ್ಟು ಈತಲಾಗಿರೋ ಕಾಮಿಡಿ ಅನ್ನೋ ಮನ್ಪದೇ ಇರುವ ಇಂಕೆ ಆಶ್ಚರ್ಯ ಆಗುದು ಎಂಕ್ ಏನಂತದ್ದು ಇಂಕೆ ತೆಲಿಗೆ ಬರುದು ಯಾರು ಹೆಂಚಲ್ಲ ಅದೇ ನೆಟ್ಟು ದುಂಗುಡಿಲ್ಲ ಬೊಕ್ಕ ಲಾಸ್ಟ್ ಒಂಜಿ ಎಟ್ಟ ಮೆಸೇಜ್ ಅಜ್ಜಿನ ಒಂಜಿ ಮೆಸೇಜ್ ಕೊರಿಯರ್ತಲೆ ಮಸ್ತ್ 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 ಏನಿದೆ ಹೋಗ್ಕೊಂಡು ದುಂಬುದ ಅಂಚ ಆ ನೆಟ್ಟು ಇಲ್ಲ ಮುಡ್ಡು ಇಲ್ಲ ಫಿಲ್ಮು ಸೂಪರ್ ಮಾತೆಲ್ಲ ಬತ್ತೂಲೆ 101% ಎಂಟರ್ಟೈನ್ಮೆಂಟ್ ಸಿನಿಮಾ ಖಂಡಿತ ಮಾತೆಲ್ಲ ಬತ್ತೂಳು ನಮಸ್ಕಾರ ರಾಪಟದ ಬಗ್ಗೆ ಮಾತಾಡು ಮಾತೆ ನಮಸ್ಕಾರ ಯಾನಿಕ್ ಅನೂಪ್ ಸಾಗರ್ ನ್ಯೂಸ್ ಕನ್ನಡದ ನ್ಯೂಸ್ ತುಳು ಬೈದುಂಡಿದ್ದೆ ಸೊ ನಿಕ್ಕೆ ಮಾತು ಗೊತ್ತು ಹೊಸ ಚಾನಲ್ ಅದೇ ಹೊಸ ಚಾನಲ್ ಅದು ಮೂರನೇ ಇಂಟರ್ವ್ಯೂ ಮಾಡಿದ್ದೆ ಬಟ್ ಸ್ಟಿಲ್ ರಾಪಟ ಏನು ರಿಲೀಸ್ ಆಯ್ತು ಡಿಸೆಂಬರ್ 1 ಫಸ್ಟ್ ಶೋ ಹೌಸ್ಫುಲ್ ಪೋಂಡು ಬಟ್ ಒಂಜಿ ಶೋ ಹೌಸ್ಫುಲ್ ಪೋಣ ನಮಕ್ ಸತ್ಯ ಪನ್ಪೊಂದು ಈ ಓಲ ಅವು ನಾಟುಜಿ ನನಾತು ಶೋಸ್ ಹೌಸ್ಫುಲ್ ಅವರು ನನಾತು ನಿಕ್ಕನ ಸಪೋರ್ಟ್ ಬೋರ್ಡು ಸೊ ರಾಪಟ ಮೂವಿ ರಾಪಟದ ಎಂಚ ರಾಪಟ ಕಟ್ಟದ ಕೊಂದು ತೋರಿಗಿತ್ತ ದಯವಿದ್ದು ಬಲೆ ರಾಪಟ ತೂಲೆ ತೂದು ನಮ್ಮ ತಂಡನ ಸಪೋರ್ಟ್ ಮಾಡ್ತೀವಿ. ಆಕ್ಚುಲಿ ಮೂವಿ ಪ್ಲಾನ್ ಮಲ್ಪನಂಗ್ಲ ನಮ್ಮ ಸ್ಕ್ರಿಪ್ಟ್ ಬರೆನಾಗ ನಮಗೆ ಒಂದು ಇತ್ಕೊಂಡು ಒಂಜಿ ಲಾಸ್ಟ್ 20 ಮಿನಿಟ್ಸ್ ಜನಕ್ಕೆ 100% ಇಷ್ಟ ಹಾಕೊಂಡೇ ಬಂದು ಸೊ ಅವೇ ಪ್ಲಾನ್ ಇಡೇ ಮಲ್ದಿನಿ ಸೊ ಒಂದು ಮೂವಿದ ಸ್ಟೋರಿ ಮೂವಿದ ಹೀರೋ ಏರ್ಪಂಡು ಹೀರೋಯಿನ್ ಏರ್ಪಂಡು ವಿಲನ್ ಏರ್ಪಂದು ಕೇಂಡ ಆ ಮೂವಿದ ಸ್ಟೋರಿನೇ ಸೊ ಮೂವಿ ಗೆಂದರಿಗ್ಲ ಮೂವಿ ಒಂಜ ಇಮೋಷನ್ ಅದು ಕೊಡು ಈ ಫಾರ್ ಎಕ್ಸಾಂಪಲ್ ಈ ಮೂವಿಡು ಕಾಮಿಡಿ ಉಂಡು ಥ್ರಿಲ್ಲರ್ ಉಂಡು ಹಾರರ್ ಉಂಡು ಆಕ್ಷನ್ ಉಂಡು ಪ್ಲಸ್ ಇಮೋಷನಲಿ ಟಚ್ ಆಪನ ಒಂಜಿ ವಿಷಯ ಉಂಡು ಸೊ ಮೂವಿ ತೂದು ಪೋನಾಗ ನಿಕ್ಲೆ ಟೇಕ್ ಅವೇ ದಾದಾನ ಒಂದು 100% ಗೆತ್ತೊಂದು ಪೋಪರೆ ಕಾಮಿಡಿ ಒಂಜಿ ಆಯ್ತು ಕಾಮಿಡಿ ಒಟ್ಟು ಇಮೋಷನಲಿ ನಿಕ್ಲೆ ಒಂದು ಫೀಲ್ ಮಾಡಿ ಪೋಪರ್ ಪಂಪ ನಂಗೆ ಒಂಜಿ 200% ಗ್ಯಾರಂಟಿ ಉಂಡು ಸೊ ಬಲ್ಲೆ ರಾಪಟ ತೂಲೆ ಅಂದು ಒಂದು ಖುಷಿದ ಕಂಬ್ಯಾಕ್ ದಾಯಕ್ ಪಂಡ ಒಂದು ನಮ್ಮನೆ ಟೀಮು ಸೊ ಡೇ 1 ಒಟ್ಟಿಗೆ ವರ್ಕ್ ಮಾಡ್ಕೊಂಡಿತ್ತ ಸೊ ಯಾನು ಡೈರೆಕ್ಷನ್ ಟೀಮ್ ಇಲ್ಲ ಇತ್ತು ಈವನ್ ಕಾಸ್ಟ್ಯೂಮ್ಸ್ ಇತ್ತು ನಾವೆಲ್ಲ ಹ್ಯಾಂಡಲ್ ಮಾಡಿದ್ದೆ ಸೊ ಇಟ್ ವಾಸ್ ರಿಯಲಿ ಗುಡ್ ಸೊ ಫ್ರಮ್ ಸ್ಕ್ಯಾಚಿಂಗ್ ವರ್ಕ್ ಮಾಡ್ತಿದ್ದು ಇತ್ತು ರಿಲೀಸ್ ಆದ ಜನಕ್ಕೆ ಎದುರುಂಡು ಸೊ ನನ್ನ ಇದಾದ ಜನಕ್ಕೆ ತೂದು ಸಪೋರ್ಟ್ ಮಾಡ್ಕೊಂಡು ಮಾತೆಲ್ಲ ನಮಸ್ಕಾರ ಯಾನಿಕ್ ಅನೂಪ್ ಸಾಗರ್ ಇಲ್ಲಿ ಡಿಸೆಂಬರ್ 1 ರಾಪಟ ಆಲ್ರೆಡಿ ರಿಲೀಸ್ ಆತಂದು ಏರ್ ಮಾತ ಮುಂದೆ ತೂಂದುಲ್ಲರ ನನ್ನ ವೇಟ್ ಮಲ್ಕೊಡ್ಚಿ ಬಟ್ ಒಂದು ದಿನ ಮುಡ್ಲಿಕ್ಕೆ ಏನ್ ನೋಡ್ಚಿ ರಾಪಟ ರಿಲೀಸ್ ಆತಂಡ ಬಂದು ರಾಪಟ ರಿಲೀಸ್ ಆತಂಡು ಸೊ ಇದು ನಿಖಿಲ್ ನಿಯರ್ ಬೈ ಥಿಯೇಟರ್ ಪೋಲೆ ತೂಲೆ ನಿಖಿಲ್ ಮೂವಿ ಇಷ್ಟ ಆವಂದು ಗುಳ್ಳೋಡು ತೂದು ಆಯ್ತು ಒಂಜಿ ರಿವ್ಯೂ ಬರಲೆ ತುಳು ಭಾಷೆನ ಅಂತೆ ತುಳು ಮೂವೀಸ್ ಸಪೋರ್ಟ್ ಮಲ್ಪ್ಲೆ ಬರ್ಪನ್ ಒಂಜಿ ವೀಕೆಡ್ ತೂಲೆ ಅಂಚನೆ ಮೂವಿ ಎಂಚ ಆತನ ಬಂದು ಬುಕ್ ಮೈ ಶೋ ರಿವ್ಯೂ ಪಾಡ್ಲೆ ನಿಖಿಲ್ ಕಮೆಂಟ್ಸ್ ಇತ್ತು ನಮಗೆ ಮೆಸೇಜ್ ಮಲ್ಪೊಲಿ ಪ್ರಾಬ್ಲಮ್ ಇಜ್ಜಿ ನಮ್ಮ ರಿಪ್ಲೈ 100% ಮಲ್ಪುವ ತುಳು ಭಾಷೆನ ಪಾತ್ರೆ ತುಳು ಭಾಷೆನ ಗೆಂದಾಲೆ ತುಳು ಮೂವೀಸ್ ತೂಲೆ ಯಾನೆ ಕಳ್ಳ ಪಂಡೆ ಇಂಕ್ ಎನ್ನಿನೇರ್ದು ಒಂಜಿ ಮಸ್ತ್ ಜಾಸ್ತಿ ರೆಸ್ಪಾನ್ಸ್ ಆಡಿಯನ್ಸ್ ಆಯ್ತುನೆ ಅಂಡ್ ನಮ್ಮ ಕುಡ್ಲ ಪನ್ನಾಗ ಓಲ್ಡ್ ರಿಲೀಸ್ ಮಂತನಲ್ಲ ದುಬೈ ಆದ ಪಡ ಓಲ್ಡ್ ರಿಲೀಸ್ ಮಂತನಲ್ಲ ಅವು ಕುಡ್ಲಾಡ್ ಒಂಜಿ ಕೋಡಿಗೆ ಪುಣ ಇಂಚ ಎಕ್ಸೆಪ್ಟ್ ಮಂತುರ ಜನ ಕಲ್ಪಂಡ ಅಂಡ ಇತ್ತೆ ತೂದು ರೆಸ್ಪಾನ್ಸ್ ಮಸ್ತ್ ಖುಷಿ ಆವೊಂದುಂಡು ಮಸ್ತ್ ಎಡ್ಡೆ ರೀತಿಡು ಸಿನಿಮಾ ಅಂದೆ ತೊಂದೇರು ಎಂಕು ಕೊರ್ತಿನಂಚಿನ ಮೆಸೇಜ್ ಉಂಡು ಆಕಲು ಮಸ್ತ್ ಎಡ್ಡೆ ರೀತಿಡು ಎಕ್ಸೆಪ್ಟ್ ಮಂದೇರು ಸೊ ಎಲ್ಲಿಯ ಜೋಕ್ಲೇರ್ದು ಪ್ರಾಯದ ಕಲ್ಮುಟ ಈ ಸಿನಿಮಾ ತೂವಲಿ ನಿಖಿಲ್ ಮಾತೆಲ್ಲ ಫ್ಯಾಮಿಲಿ ತೊಟ್ಟಿಗೆ ಬರ್ಲಿ ಫ್ರೆಂಡ್ಸ್ ನೊಟ್ಟಿಗೆ ಬಲೆ ಅಂಡ್ 100% ಎಂಟರ್ಟೈನಿಂಗ್ ಸಿನಿಮಾ ನಿಕ್ಲಿಗೆ ಫೈಟ್ ಎಮೋಷನ್ಸ್ ಆಕ್ಷನ್ ಕಾಮಿಡಿ ಮಾತಲ್ಲ ಉಂಡು ಸೊ ಫ್ಯಾಮಿಲಿ ತೊಟ್ಟಿಗೆ ಬಲೆ ಸಿನಿಮಾ ತೂಲೆ ಇಂಗ್ಲಿಷ್ ಸಪೋರ್ಟ್ ರಾಪಟ